ಎಂಗಲೆನ್ನ ಪೊರ್ಲುಡಾರು ಮೋಕೆರ ಆತೆ ತೂಪೇರು ಪೇರು ಭಟ್ರು ದುಮ್ಮೊಂಜಿ ವಿಷನಾಶ ಅಂತ ಎಂಗಲೆಗ್ ಭಟ್ರು ಪನ್ನಗ ಎಂಗಲೆಗ್ ಒಂಜಿ ಅರಮಿತೊಂಜಿ ಪ್ರೀತಿ ದುಮ್ಮುರು ದಿಂಚಿರ ಎಂಗೊಲ್ಲ ದುಂಬು ಜೂನಿಯರ್ ಡುಪ್ಪುನ ಒಂಜಿ 7 ವರ್ಷ ಎರು ಬಿಡ್ತಾರ ನೋಟು ಬಂಗವೈದ ಅಂಚ ನನ್ನ ಮಿತ್ತುಗಳ ಎಂಕುಲು ಬುಡುಪುಂಡ ಯಾನು ಬುಡುಪುಂಡ ಅರ್ನ ಎರು ಎಂಕ್ ಏತ ಸಮಯ ತೀರುಂಡು ಆತ ಸಮಯ ಅರ್ನೊಟ್ಟಿಗೆನೆ ಎರು ಬುಡ್ಪೆ ಎಂಗ್ ಎರು ಬುಡುಪಿನಕುಲು ಕರೆಕ್ಟ್ ಬುರ್ಜೇರಿಂದಂಡೆ ಎರುಗಿಡಾವಣ ಆಗಲ ದಾಲ ಆಲ್ಬರೆ ಈ ದನಿಕಲ ದಾಲ ಆಲ್ಬರೆ ಗೊತ್ತಾಲಿ ನಮ್ಮಟ್ಟಿಗೂ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಾರಿ ಆತ್ಮೀಯರು ರಘುಚಂದ್ರ ಭಟ್ರು ಒಳ್ಳೆಯರು ಸರ್ ನಮಸ್ಕಾರ. ನಮಸ್ಕಾರ. ನಂದಳಿಕೆದ ಪೋಯಿಸರ್ತಿನ ಒಂಜಿ ಸಾಧನೆ ಬಗ್ಗೆ ಪೋಯಿಸರ್ತಿದ ಸಾಧನೆ ಹಿಡ್ದಲ ಎಂಕುಲು ಸಾಧಾರಣ ನಂದಳಿಕೆ ಟೀಮ್ ಅನ್ನ 2007 ಶುರು ಮಲ್ತ ನಂದಳಿಕೆ ಟೀಮ್ ಅದಾಗ ದೊಗ್ಗಲ್ ಗಾರ್ವಾಡ್ದು ಬಿದಾಡ್ತೀನಿ ಇತ್ತೊಂಜಿ 4-5 ವರ್ಷ ದಿಂಚಿ ಬಲ್ಲದ ಜೂನಿಯರ್ ಹಿಡ್ದು ಸೀರಿಯಸ್ ಆಂಡ್ ಆಡ್ಬೇಕು ಬಲ್ಲದ ಮಲ್ಲೆ ಕಂಟಿನ್ಯೂ ಸೀರಿಯಸ್ ಆವೊಂದುಂಡು ಇತ್ತೆ ಬಾರಿ ಪುದಾರ್ ಬೆಂಗಳೂರು ಕಂಪ್ಲೋಡ್ ಮ್ಯಾಟ್ಲ ಆಡ್ಬೇಕು ನಂದಳಿಕೆ ಪುದಾರ್ ಫುಲ್ ವೈರಲ್ ಆಡ್ಬೇಕು ಬಟ್ಟೆಲ್ಲ ಬಾರಿ ಖುಷಿ ಅಂಚ ಒಂಜಿ ನಂದಳಿಕೆ ಟೀಮ್ ಉಂಡಾಗ ಒಂಜಿ ಅಭಿನವ ನಂದಳಿಕೆ ಬಟ್ಟೆಲ್ಲ ಎಂಕ್ಲಿಲ್ಲ ಟೀಮ್ ಬಿಡ್ದು ಎಂಕ್ಲೇನ್ ಬಿಡ್ದು ಟೀಮ್ ಇಜ್ಜಿ ಒಂಜಿಗಳಿಗೆ ಕಂಬಳಕ್ಕೆ ಪೋದೇ ಬರ್ಪ ಎಂಕ್ಲು ಏತೇ ಬೇಲೆಪ್ಪಾಡು ಅಂಚ ಕಂಬಳ ಕಿಂಜಿಡಿಂಚಿಲ ಕಂಬಳದ ಒಂಜಿ ಬರ್ಲಿ ಎಂಕಲಿ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ವಿಶೇಷವಾದ ನಮ್ಮ ಕುಟ್ಲ ಬಗ್ಗೆ ಟೀಮ್ ಕಾರ್ಯಕ್ರಮ ಬಾರಿ ಒಂಜಿ ಖುಷಿತ ವಿಚಾರ ಎರಲೇಗ್ಲ ಚಾಂಪಿಯನ್ಶಿಪ್ ಒಂಜಿ 10-15 ವರ್ಷ ಏರು ತಾಂಕದ ಆ ಏರು ಆರೈಕೆ ಮಲ್ತದ ಒಂಜಿ ಚಾಂಪಿಯನ್ ಪಟ್ಟ ತಿಕ್ಕೊಂಡಾಗ ದನಿಕ್ ಆತು ಖುಷಿ ಆಪ ಎಂಕಲೆಗ್ಲ ಒಂಜಿ 10-25-30 ವರ್ಷ ಒಂಜಿ ಕಂಬಳ ಕೊಟ್ಟೋಡುಲ್ಲ ಎಂಕಲೆಲ್ಲ ಒಂಜಿ ಚಾಂಪಿಯನ್ ಎಂಕಲ ಟೀಮ್ ಒಂಜಿ ಚಾಂಪಿಯನ್ ಆಪಣ ಎಂಕಲೆಲ್ಲ ಬಾರಿ ಖುಷಿ ಅಂಚ ಎಂಕಲೆ ಬ್ಯಾಟ್ರಿಗೆ 2-3 ವರ್ಷ ಒಂಜಿ ಸೀರಿಯಸ್ ಆವೊಂದುಂಡು ಎಂಕಲೆ ಬಾರಿ ಖುಷಿ ಒಂಜಿ ಐಕ್ ಬೈದಾಸೆ ನಂತ ಸುಮಾರು ಬರ್ತಾವತಿ ಚಾಂಪಿಯನ್ಶಿಪ್ ಪ್ರಶ್ನೆ ಆವೊಂದುಂಡು ನಾನು ಅಂತೆ ಬರ್ತು ಆಪುಂಡು ಅವೇನೊಂಜಿ ತೂದು ಕಣ್ತುಂಬ ತೂದು ಎಂಕ್ಲಿಲ್ಲ ಒಂದು ನೆಮ್ಮದಿ ಇದ್ರಲ್ಪ ಮಂಚ ಇರ್ಬಳ್ಳ ರಡ್ಡು ಪಾತ್ರ ನಂದಳಿಕೆ ಏರು ಬಿಡ್ಪುನಾರು ರಡ್ಡು ಪಾತ್ರ ನಿಕ್ಲ ಟೀಮ್ ಚಾಂಪಿಯನ್ ಅಂತ ರಡ್ಡು ಪಾತ್ರ ನಂದಳಿಕೆದ ಫಸ್ಟ್ ಉಲ್ಲ ಸುರುಟು ಬೇತತ್ತೇರು 2007 ಬೇತಾಗಲ್ ಬಿಡು ಅಂತೀರ ಅಲ್ಪ ಎಂಕುಲು ಒರಂಬೋಡು ಎಂಕುಲು ಸೇರಿ ಅರ್ನೋಟು ಎಂಕುಲು ರಡ್ಡು ಯಾನ ಬಕ್ಕ ಶೇಖರ್ ಎತ್ತೇರು ರಾಜೇಶ್ ಮಾರನಾಡು ರಾಜೇಶ್ ಎತ್ತಿ ಆನಂದ್ ಎತ್ತಿ ಗಿಡಾರೆ ಅದಾಗ ಯಾನು ಶೇಖರ್ ಬಕ್ಕೊಂಜಿ ಯಾವನ್ ಎತ್ತಂದು ಬಜೆ ನಮ್ಮ ಗಿರೀಶ್ ಬಂದದ್ದು ಆ ರೀತಿ ಬರ್ಪುಜೇರು ಬೊಕ್ಕ ಎಂಕುಲ್ಲ ಒಂಜಿ 3 ವರ್ಷ ಸೀರಿಯಸ್ ಮಲ್ದ ಆಯ್ತು ಕಂಜಿಲೇದು ಪೊರ್ಂಬೊರ್ಮು ಎಲ್ಲಿ ಜೂನಿಯರ್ ರಿವರ್ಸ್ ಕುರ್ತಿ ಬೊಕ್ಕ ಎಂಗಲ ಐತೆ ಅಲ್ಲ ಚಾಂಪಿಯನ್ ಕುರ್ತಿಲ್ಲ ಎತ್ತಂದು ಅವರ 3 ಬಲ್ಲೆದ ಮೋಡೆ ಬೊಡಂತುಡುಗೋರಿನ ಬೊಲ್ಲೆ ಎತ್ತಂದು ನಿತ್ಯ ಕಲ್ಲೆದವರು ಅಂಚ ಎಂಗುಲು ಒಂಜಿ 2 ವರ್ಷ ಸೀರಿಯಸ್ ಮಲ್ದ ಅಂಚ ಲಾಸ್ಟ್ ಒಂಜಿ ವರ್ಷ ಸೀರಿಯಸ್ ಮಲ್ಪುನ ಎಂಗುಲು ಉಪ್ಪಿನ ಕಂಬಲಾಡು ಎಂಗುಲ್ಲ ಹತ್ತೂರು ಗುಂಡೆ ಇರ್ಕದ ಕಂಜುಲ್ಲ ಅದ ಜೂನಿಯರ್ ಇರ್ತಾವು ಎಂಗುಲು ಒಂಜೊಂಜಿ ಪಾಯಿಂಟ್ ಹೆಚ್ಚು ಕಮ್ಮಿ ಇತ್ತ ಒಂಜಿ ಪಾಯಿಂಟ್ ಎಂಗುಲು 6 ಅಕಲು ನೀಡುತ್ತೀರು ಅದ ಮೋಡೆಲ್ಲ ತೆಲ್ಲಾರ್ದು ಇರ್ಲತ್ತಂದು ಅಕಲ್ನೆಲ್ಲ ಬೊಕ್ಕ ಒಂಜಿ ವಾರ ಡೇರು ಪಟ್ಟದಿತ್ತೀರು ಅಂಚ ಎಂಗುಲು ಉಪ್ಪಿನ ಅಂಗಡಿ ಎಂಗಲಿಗೆ ಏಬಿ ಯಾವಡೆ ಏರೆಗ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರಿಗೆ ಅದಾಗ ಎಂಗುಲು ತಾನೆ ಅಂದ್ರೆ ಅವು ಮಲ್ಪನ ಸೆಮಿಟ್ ಎಂಗಲ್ನ ಏಕ್ ಆಕಲ್ನ ಬಿ ಆಕಲ್ನ ಬಿಕ್ ಎಂಗಲ್ನ ಏ ಇರ್ಬೋದು ಎಂಕುಲು 2 ಜೊತೆ ಎನ್ನಾಗಲ್ನ ಎಂಕುಲು ಹಾಕಿ ಉಪ್ಪಿನ ಅಂಗಡಿ ಬೊಕ್ಕ ಸೀರಿಯಸ್ ಎಂಕುಲು 2 ಪಾಯಿಂಟ್ ಎಂಕುಲು ಈಡೆ ಅಂಚ ಪೊರ್ತುಗು ನಂದಳಿಕೆ ಶ್ರೀಕಾಂತ್ ಭಟ್ರಿಗೆ ಅದಾಗಲ ಸೀನಿಯರ್ದು ಜೂನಿಯರ್ದು 2 ವರ್ಷ ಮ್ಯಾನ್ ಆಫ್ ದ ಸೀರಿಯಸ್ ಆತನರಿಗೆ ಬೊಕ್ಕ ಅಂತ ಬೊಕ್ಕ ಐತೆ ಮೂಜಿ 4 ವರ್ಷ ಅಂಡು 4 ಇತ್ತಂಜಿ 2 ವರ್ಷ ನೆರೆದು ಪಾಂಡುಲ ಕುಟ್ಟಿಲತ್ತನ್ ಚಾಂಪಿಯನ್ ಕುಟ್ಟಿ ಅದಾಗಲ ಶ್ರೀಕಾಂತ್ ಭಟ್ರಿಗೆ ಸೀರಿಯಸ್ ಆತನು ಅಂತ ಬೊಕ್ಕ ಕುಟ್ಟಿಲ ಕೊಂಡೋರ್ದು ಒಂಜಿ ಮೋಡೆ ಎತ್ತಂದು ಬಗ್ಗೆಲ್ ಮೋಡೆ ಎಂದು ಅವು ಪುನಗಲ ಭಟ್ರಿಗೆ ಅಕಾಡೆಮಿದ ಕಂಬ್ಲಾಡು ಒರಂಬ ಚಿಲ್ಲಾಡು ಪಾರ್ದು ನಾಯರು ಬೀಟ್ ಮಲ್ಪುನಾದು ಅದಾಗ ಜಯಕರ ಮಡಿವಾಲ ಗಿಡ ಆರೆ ಜಯಕರ ಮಡಿವಾಲ ಪಂಡಾಯ್ತು ನಾಯಕತ್ತು ನೇಡ ಈ ಪತಿನ ರಿಂಗನ್ ಬುಡಂ ಬೋದು ಗೊಂಡೆಡ್ಬೋದು ಪಾರ್ದೆ ಅವು ಎಡ್ಮ ಚಿಲ್ಲಾಡ್ಲ ಪಾರ್ದುಂಡು 892 ಪಾರ್ದುಂಡು 921 ಪಾರ್ದು ಕಲ್ವೆ ಮೋಡೆಲ ಒಂದು ಚಾಂಪಿಯನ್ ಕೊಟ್ಟಿಲ್ಲ ಅಂತ ಬೊಕ್ಕ ಪಾಂಡುತ್ತುಂಡು ಪಾಂಡುಲ ಬೊಕ್ಕ ಕಾರ್ ಮಾತ ಒಂಚೂರು ಉಂದಾಯನೆ ಹತ್ರ ಕಲ್ವ ಮೋಡನೆ ಪಾರ್ದು 1 ವರ್ಷ ಗಿಡತ್ತೀರ ಅಂಚ ಐಟ್ಲ ಎಂಕುಲು 2 ವರ್ಷ ಸೀರಿಯಸ್ ಆತನು ವಿಶ್ವನಾಥ್ ಶೆಟ್ನ ಕಾಯ್ತು ಕೊನೆಲೆಕನೆ ಎಂಗಲ ಇಡೀ ಟೀಮೇ ಬಟ್ನಾಡಿ ಬೋದಿತ್ತೆ ಎಂಗುಲು ಕರಂಜಾಡು ಪುನಗ ಏರುನು ಎಂಗಲೇನು ಪೂರ ಆರೊಂಜಿ ನಿಕುಲು ಮಾತೆರ್ಲ ಬರೋಡು ಏನೊಟ್ಟು ನಿಗಲೇನು ಒರಿಯನ್ನ ಬುಡ್ರಾಜಿ ಅದ ಮತ್ತ ಪಂಡೇರು ಎಂಗಲೆಲ್ಲ ಖುಷಿ ಆತನು ಅದಾಗ ಬಟ್ ನೋಟು ಬಟ್ ಮಲ್ಲ ಏನು ಕಟಿಯರ್ ಬಂದು
ಎಂಗಲೆಗಳ ಮನಸ್ಸು ಎಂಕುಲ್ಲ ಬಂಗಾರ ಅಂತಾತಿ ಎಂಗಲೆ ಮ್ಯಾಡ್ಲ ಎಂಗಲೆಗೆ ಎರು ಬುಡ್ದು ಮ್ಯಾಡ್ಲು ಆಂಡ ಎಂಕಲ್ ನಲ ಬುದಾರು ಎರು ಬುಡ್ಪಿನಕಲ್ಲ ಇಜ್ಜಿನ ಎರು ಬುಡ್ಪಿನಕಲ್ಲ ಬುದಾರು ಓಲ್ಲ ಅಜ್ಜಿ ಅಂಚೆ ದಾದನ ಇತ್ತಂಜಿ 2 ವರ್ಷಡು ಕೂಡ ಒಂಜಿ ಬಟ್ಲ 3 ಕೋಟಿದಾರ್ಲ ಒಟ್ಟಿಗೆ ಆದು 2 ವರ್ಷಡು ಮ್ಯಾನ್ ಆಫ್ ದ ಸೀರಿಯಸ್ ಮಲ್ತೇರು ಅಂದ ಇನಿತ ದಿನ ಮುಟ್ಟಲ್ಲ ಉಂಡು ಅಂಚೆನೆ ಬೆಡ್ಡದ ನೋಟೆ ನನ್ನ ಮಿತ್ತುಗಳು ಅಂಚೆ ಆ ಒಂದು ಪಂಪಿನ ಎಂಕಲ್ಲ ಒಂಜಿ ಅಭಿಪ್ರಾಯ ಅಂಚೆ ಎಂಗಲ್ ಎನ್ನ ಪೊರ್ಲುಡು ಆರು ಮೋಕೆ ಆತೆ ತೂಪೇರು ಬೇರು ಭಟ್ರು ದುಮ್ಮೊಂಜಿ ವಿಷನಾಶ ಇರ್ತದು ಅಂತೇರು ಅಂಜನೆ ಅದೆಲ್ಲ ಬಾಕಿ ಎಂಕುಲು ಯಾನ್ ಇಚ್ಚ ಬೇತೆ ಇರ್ತಕ್ಕನ್ನದೆಲ್ಲ ಪನ್ಪುಜಿ ಅಂಚ ಎಂಕಲೆಗ್ ಭಟ್ರು ಪನ್ನಗ ಎಂಕಲೆಗ್ ಒಂಜಿ ಅರಮಿತ ಒಂಜಿ ಪ್ರೀತಿ ದುಂಬುರ್ದಿಂಚಿನ ಎಂಕೊಲ್ಲ ದುಂಬು ಜೂನಿಯರ್ ಡುಪ್ಪುನ ಒಂಜಿ 7 ವರ್ಷ ಎರು ಬುಡ್ತಾರು ನೋಟು ಬಂಗವೈದ ಅಂಚ ನನ್ನ ಮಿತ್ತುಗಳ ಎಂಕುಲು ಬುಡ್ಪುಂಡ ಯಾನು ಬುಡ್ಪುಂಡ ಅರ್ನ ಎರು ಎಂಕ್ ಏತ ಸಮಯ ತೀರುಂಡು ಆತ ಸಮಯ ಅರ್ನೊಟ್ಟಿಗೆನೆ ಎರು ಬುಡ್ಪೆ ಎಂಕ್ ತೀರ್ಜಿರ ಬಟ್ಟ ಪನದಲ್ಲಿ ಪನ್ಪೆ ಬಟ್ರೆ ಎಂಕ್ ನನ್ನ ತೀರುಜಿ ಒಂಜಿ ಜನ ಮಲ್ಪುಲೆ ಅಂಚೆ ಪನಂದೆ ಬೇರೆಗ್ಲ ಅಂಚೆ ಒಂದು ಮಲ್ಪುಜಿ ಬೋಬಿಲ್ಲಜ್ಜಿ ಎಂಕ್ ತೀರ್ನ ಸಮಯ ಬಟ್ನೊಟ್ಟು ಪೊರ್ಲುಡು ಒಂಜಿ ದೇವರು ಎರು ಬುಡ್ಪವರೊಂದು ನಾವು ಅಂಜಿ ಕಾಪುನ ಅಂಚೆ ಮತ್ತೆ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಪಂಡ ಈರೊಂದು ಎರು ಬುಡ್ಪುನಾರಾದ ವಿಶೇಷವಾದ ಮಾತ ಎರು ಬುಡ್ಪುನಕ್ಲೆಗ್ ಆದಿಪ್ಪು ಗಿಡಪನಕ್ಲ ಪುತರ ಪೂರ ಕಂಪ್ಲೇಟ್ ಪನ್ಪೇರು ಎರ್ಲೆಗ್ ಪುತರ ಆಪುಂಡು ಯಜಮಾನ್ರಿಗೆ ಆಪುಂಡು ವಿಶೇಷವಾದ ಇರ್ ಪಂಡ್ಲಕ್ಕೆ ಎರು ಬುಡ್ಪುನಕ್ಲ ಸಾಧನ ಎಲ್ಲ ಕಮ್ಮಿ ಆತ್ತು ಆ ಇರ್ಲ ಟೈಮ್ ಸರಿಯಾದ ಬುಡೋಡು ನಿಕ್ಲೆನ ಒಂಜಿ ವೇದಿಕೆ ಗುರ್ಸಾಪೇರು ನಮ್ಮ ಕುಡ್ಲದ ನಮ್ಮ ಕುಡ್ಲದಾಗಲ ಟೀಮ್ ಒಂದು ದುಬೈದ ಒಂದಿಟ್ಟು ಪ್ರಶಸ್ತಿ ಅಕಲ್ನ 2 ಫಂಕ್ಷನ್ ಒಂದು ದಾದ ಪನ್ನಗೆ ಈತೆ ಯಾನ್ ಪನ್ನ ಇದೆಗ್ದಲ ಎರುಗುಡವನಾಗಲೆಲ್ಲ ಬೇಜಾರವು ಎರು ದನಿಕ್ಲ ಬೇಜಾರವು ಎರು ಬುಡ್ಪಿನಕುಲು ಕರೆಕ್ಟ್ ಬುರ್ಜೇರಂದಂಡೆ ಎರು ಗಿಡವನಾಗಲ ದಲ ಆಲ್ಬರ ಈ ದನಿಕ್ಲ ದಲ ಆಲ್ಬರ ಗೊತ್ತಲ್ಲಿ ಐಕಾದ್ರ ಎರು ಬುಡ್ಪಿನಕುಲು ಕರೆಕ್ಟ್ ಇತ್ತಂದ ಎರು ಮೆಲ್ಲ ಪಾರ್ನ ಎರು ಪಾರ್ ಪಾರ ಆಪು ಗಂತರು ಹಾ ಇತ ಕೆಲವರು ಪನ್ಪೇರು ಯಾನ್ ಗಿಡದೇ ಮ್ಯಾಡ್ಲು ಮಲ್ತೀನಿ ಅಪ್ಪನ ಯಾನೇ ಗಿಡದ ಮ್ಯಾಡ್ಲು ಮಲ್ತೀನಿ ಅವು ಪಕ್ಕಡೆ ಎರು ಬುಡ್ಪಿನ ಒಂಜಿ ರೆಪ್ಲಿ ರೆಡಿ 1 to 3 ಪನಂದೆ ಗಿಡವನ ಗಿಡ ರೆಪ್ಲಿ ಇತ್ತಂಜಿ ಪೊಟ್ಟು ಎರು ಗಿಡವನ ಬುಡ್ಪಿನ ಕುಲು ಹುಷಾರ್ದ ಕುಲು ಪೊಟ್ಟು ಗಿಡವನ ಮ್ಯಾಡ್ಲು ಮಲ್ಪರೆ ಆಪು ಐಕೆ ಜೋರ್ದಯನೆ ಬಲ್ಲದಯ ಬೋಡೊಂದಿ ಹಾಯ್ ಬಲ್ಲದಿ ಇದು ಬುಡಿ ಪನ್ನಗ ಒಂಜಿ ರಡ್ ಬೆಟ್ಟ ಹಾಕದ ಬಲ್ಲನ ಕ್ರಮೋಟು ದೀಯಡ ಪಿರವಂತುಡು ಪಾರಿಯಡ ತೀರ್ನ ಹೊಸ ಜವನಗಲ ಮ್ಯಾಡ್ಲು ಮಲ್ಪರೆ ಆಪು ನಿತ್ತೆ ಒಂದಿತ್ತುಲೆ ಪಾರ್ವಿ ಆಯ್ ಬಲ್ಲು ಆಗ ನಮ್ಮ ಎಂಕುಲು ಪನ್ಪುಜ ಆಯ್ ಬೆರಿಕಲ ದೀಪಿ ಪಿರವಂತುಲ ಪಾರ್ವಿ ಇತ್ತದಲ್ಲ ಮಲ್ಲ ಒಂದೈತೆ ಎರು ಬುಡ್ಪಿನಕುಲು ಎಂಕಲ್ಲ ಒಂಜಿ ಗಂತದಲ್ಪ ನಮ್ಮ ಒಂಜಿ ಅರೇಂಜ್ಮೆಂಟ್ ಬುಡ್ಪಿನಲ್ಪ ನಮ್ಮ ಬಾರಿ ಜಾಗ್ರತೆ ಇರ್ಬೋದು ಬೊಕ್ಕ ಎರು ಯಾನೇ ಗಿಡ ಅದು ಮ್ಯಾಡ್ಲು ಮಲ್ಪ ಎಂದು ಅವು ಯಾಪಲ ಅಕಲ ಮನಸ್ಸುಲ್ಲ ಪದಲ್ಲಿ ಎಂಗಲ್ಲ ಮನಸ್ಸು ಬುಡ್ಪಿನಕಲ್ಲ ಮಾತೆರ್ಲ ಒಂಜೇ ಮನಸ್ಸು ಇತ್ತಂದ ನಮಕ್ ಮ್ಯಾಡ್ಲು ಮಲ್ಪರ ಆಪುಡು ಬೊಕ್ಕ ಬುಡ್ಪಿನಕುಲು ಹುಷಾರು ಬೋಡೆ ಬುಡ್ಪಿನಕುಲು ಚೂರು ಹೆಚ್ಚು ಕಮ್ಮಿ ಆದ್ ಪಂಡ ಎರು ಲಕ್ನ ಅಲ್ಪ ಒಂಜಿ ಸಪ್ಪು ಬರಿಕ್ ಬೋವು ಒಂಜಿ ಸಪ್ಪು ನಡುಕ್ ಬರು ಐಟು ಮಾತ ಕ್ರಮ ಉಂಡು ಬುಡ್ಪಿನಕುಲು ಬುಡ್ಪಿನಕುಲು ಕ್ರಮೋಟು ಬುಡಿ ಎರಡ ಎರು ಗಂತುಡು ಇತ್ತೆ ಬುಡ್ಪವನ ಅರುಪುವೆರು ಅಪ್ಪನ್ನೆ ಎಕ್ಸ್ಪರ್ಟ್ ಬಾರಿ ಒಂಜಿ ಟೈಮ್ ಎರುಗಿಡಾದಿನಾರ ಆರ್ಲ ಒಂಜಿ 10-15 ವರ್ಷ ಎರುಗಿಡಾದೇರು ನಾಯರ್ ದೇವ್ರಲ ಗಿಡಾದೇರು ಸುಲ್ಯಕಾಂತ ಮಂಗಲ ಗಿಡಾದೇರು ಕಾರ್ಕಳದ ಜೀವಂತ ಸಡ್ಡೆ ಅಂತ ಎರುಗಿಡಾದೇರು ಕೊಂಬರವೇಲ್ ದೇವ್ರು ಗಿಡಾದೇರು ಹೊಸಮಾರ ದೇವ್ರು ಗಿಡಾದೇರು ಅಂಚ ಆ ರೀತಿ ಆರಿಗೆ ತೀರುಜಿ ಅಂಚ ಬುಡ್ಪವನ ಮಾತ ಜಡ್ಜ್ಮೆಂಟ್ ಎಡ್ಡೆ ರೀತಿ ಬುಡ್ಪವೇರು ಜನಕುಲ್ ಪನ್ಪೇರೆ ಅಪ್ಪು ಎಂಗಲೇನು ಲೆತ್ತುಜೆ ಅವು ಆಯಲ್ ಎತ್ತುಜೆ ಇಂಬೇಲ್ ಎತ್ತುಜೆ ಅಂತ ಬಂದ್ವಿ ಅವು ಪಕ್ಕಡೆ ಬುಡ್ಪಿನಕುಲು ಸರಿ ಇತ್ತಂದ ಗಿಡವನಾಯ ಸರಿ ಇತ್ತಂದ ಬುಡ್ಪವನಕಲ್ ಇರ್ತದ ದಾಲ ಒಂಜಿ ಮಿಸ್ಟೇಕ್ ದಾಲ ತೊಂದರೆ ಬರ್ಬುಜಿ ಇಂದ ಪನ್ಪೇನ ಒಂಜಿ ನನ್ನ ಅಭಿಪ್ರಾಯ ನಮ್ಮ ಏರು ಪತ್ತೊಂದಿನೇರು ನಮ್ಮ ಸರಿ ಇಜ್ಜಿನ ನಮ್ಮ ಆರಡ ದುಮ್ಮೆ ಬಂದ್ರು ಅಪ್ಪನ ಸಮಾಜಿ ನಮ್ಮ ಪನ್ನುಂಡ ಆರು ಏರು ಬುಡ್ಪಾವ ಜೇರ್ದೆ ಅರೆಗಳು ಗೊತ್ತುಂಡು ಏರು ಸಮಾಜ ಐಕಾತ್ರ ಸಮಾಜಿ ಪನ್ಪಿನ್ ಬೊಕ್ಕ ಒಟ್ರಾಸಿ ತಾಲ ಒಂದು ಮಲ್ಪುಜೇರು ಕೆಲವರು ಪನ್ಪೇರು ಅಂಚ ಮಲ್ಪೇರು ಇಂಚ ಮಲ್ಪೇರು ಅವು ಅಕಲೆಗು ಅಕಲ ಸೈಡ್ ಉರ್ಲೇರು ಮೊಕಲ ಸೈಡ್ ಅವು ಮಾತ ಪೊಕ್ಕಲೆ ಆಯ್ ಅವ್ಲು ಬಾವುಟ ಕೈಗೋರ್ನಾಗನೆ ಆಯಲ ಒಂಜಿ ಪ್ರಾರ್ಥನೆ ಮಲ್ತದೆ ಬಾವುಟ ಕೈಗೋರ್ಬಿನಿ ಬಾವುಟ ಬತ್ತು ಗೆತನೋಡು ತುಂಬೆ ಆಯಲ ಒಂಜಿ ಪ್ರಾರ್ಥನೆ ಮಲ್ತದೆ ಗೆತನ್ ದೇವರೇ ಎನ್ನ ಮರ್ಯಾದೆ ನೀರು ಉರ್ಪೋಡು ಪನ್ನದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತದೆ ಬಾವುಟ ಕೈಗೋರ್ಬಿನಿ ಅಂಚಾದ ಎನನ ಕೊಡು ಅಕಲ ಮಾತ ಫಾಲ್ಟ್ ಇಜ್ಜಿ ಬೊಕ್ಕ ಇತ್ತದಾದ ಬನ್ನಗ ಮತ್ತೆ ಒಂಜಿ ರಾಜಕೀಯದ ಲೆಕ್ಕ ಆತನು ಕಮ್ಮುಲವನ್ನ ಇತ್ತ ಎರು ಬುಡ್ಪಿನಾಯೋಡು ಗಿಡವನಾಯೋಡು ಎರುತ್ತ ದನಿಕುಲ್ ನಕಲು ಒಂಜೆ ಬಟ್ಟಲು ಬೋದು ಉನ್ಪಿನಲ್ಲ ಉಂಟು ಕರೆಕ್ಟ್ ಲಡಾಯಿ ಮಂತ ಎರು ಬುಡ್ಪಿನ ಗಿಡವನ ಅಕಲೊಟ್ಟಿಗೆ ಎರು ಬತ್ತು ನಕಲು ಅವು ಮತ್ತೆ ಪೊಕ್ಕಡೆ ಲಡಾಯಿ ಕಂಬಳದ ಕೂಟ ಬಂದಾಗ ನಮ್ಮ ಮಾತೆಲ್ಲ ಒಂದು ಸಂಪ್ರದಾಯ ಕಂಬಳ ದೇವರ ಕಂಬಳ ನಮ್ಮ ಏರ್ಲ ಕರೆಕ್ಟ್ ವಾ ವಿಷಯ ಪಾತ್ರ ಇನಿ ಸೋಪು ಎಲ್ಲ ಕೂಡ ಕಂಬಳ ವಿನ್ ಹೌದಾದವನ್ನ ನಮ್ಮ ಪಿದಾನ ಮೇಲಗಳಿಗೆ ಪಕ್ಕ ಎರುಳು ಅಂತ ಹೇಳ್ಬೋದು ನಂಗೆ ಮ್ಯಾಡ್ಲು ಮಲ್ಪರ ಆಪುಜಿ ಪನ್ಪಿನ ಪಕ್ಕಡೆ ಅಂಚ ನಮ್ಮ ಗುರ್ಸಾ ಒಂದು ಟೀಮ್ ತುಂಬ
ಥ್ಯಾಂಕ್ ಯು. ಮಸ್ತ್ ಸೊಲ್ಮೇರ 2 ಜನಕ್ಕೆಲ್ಲ ಎಂಗ್ಲಡ್ ಬಾದ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ.